ಈ ಪ್ರಜ್ಞಾನಂ ಬ್ರಹ್ಮ ಬಂಡ ಅರ್ಥದಾದಿ ಐಟ್ ಪೂರ ಬರೆದಿನ ಖಾಲಿ ದೈವಾರಾಧನೆ ನಾಗಾರಾಧನೆ ಭೂತಾರಾಧನೆ ಆಂಡ ಪುದರ್ ವೇದ ಅತನ ಉಪನಿಷತ್ ಆಧಾರ ಉಂಡದು ಅವು ದಾಯಿಗೆ ತುಳುನಾಡ್ದ ದೈವಾರಾಧನೆಗಳ ವೇದದ ರಿಲೇಟೆಡ್ ಆದ ಬತ್ತೀನಿ ತುಳುವ ಸಂಸ್ಕೃತಿ ನಮ್ಮ ದೈವಾರಾಧನೆ ನಮಕ್ ಜ್ಞಾನದ ಕೊರತೆ ಉಂಟು ಮಸ್ತ್ ಜನ ಈ ಪ್ರಶ್ನೆ ಬತ್ತಿತ್ತು ದೈವಾರಾಧನೆಗಳ ವೈದಿಕತೆಗಳ ಸಂಬಂಧ ಇಚ್ಚಿ ಉಪನಿಷತ್ತಡು ಇಲ್ಲ ಅವೇನೇ ನಮ್ಮ ಮೂಲ ದೈವಲ್ಲ ಪಾತೆರು ನಾವೇನೆ ವೇದಾಂತಳು ಪಾತೆರುಂಡ ಅವೇ ನಮ್ಮ ದೈವಾರಾಧನೆಗಳ ಪಾತೆರು ನಮ್ಮ ದೈವಲ್ ಪಾತೆರು ದೈವಾರಾಧನೆ ಬೇತೆ ವೇದಾಂತ ಬೇತೆ ಅಂತ ರಡ್ಡಲ ಒಂಜಿ ದೇವರೆಗೂ ರೂಪ ಇಜ್ಜಿ ಬಂಡ ದೇವರೇ ರೂಪ ಇಜ್ಜಿಂದ ಆ ರೂಪನು ಮೀರ್ದಿನ ಸನಾತನ ಸಂಸ್ಕೃತಿಲ ತುಳುವ ಸಂಸ್ಕೃತಿಲ ಒಂಜಿ ಹೆಗ್ಗೆ ಎದ್ದು ಬಿಡೋದು ಬೈದಿನ ಅವಳು ದೈವ ಬೇತೆ ದೇವೇರು ಬೇತೆ ಪಂಪಿನ ಭೇದ ಐತಿ ಒಂದು ಪೂರ ದೇವೇರತ್ತು ಸರಿ ಓಲ ಓಕೆ ಅವು ವಿಷ್ಣುಲ ಹತ್ತು ಅಥವಾ ಜಾರಂದಾಯ ಕೊಡಮಂದ ಇಂಚಿನ ದೈವಲ್ಲ ಪ್ರತಿಯೊಂದಿಲ ದೇವತಾ ಸ್ವರೂಪ ಬ್ರಹ್ಮನ್ ಬಂದ್ಪೇರು ಪರಬ್ರಹ್ಮ ಶಾಕ್ತಿಯರು ಪರಾಶಕ್ತಿ ಬಂದ್ಪೇರು ವೈಷ್ಣವೇರು ಮಹಾವಿಷ್ಣು ಬಂದ್ಪೇರು ಶೈವೇರು ಸದಾಶಿವ ಬಂದ್ಪೇರು ಅಂಡ ಶಕ್ತಿ ಒಂಜಿ ನಮ್ಮ ಅವೇನೆ ಮೂಲು ಬೆಮ್ಮೇರ್ ಬನ್ನೋದು ನಮ್ಮ ದೈವಾರಾಧನೆ ಪ್ರತ್ಯೇಕ ಅವು ಹಿಂದೂ ಧರ್ಮ ಅಥವಾ ವೈದಿಕ ಸಂಸ್ಕೃತಿಗೆ ನಮಕ್ ಸಂಬಂಧ ಐತಿ ಎಂಕಲ್ ವೈದಿಕ ಬಂದ್ಪಿನ ಒಂಜಿ ಇತ್ತು ಅಂತ ಕಮ್ಮಿ ಆತಂದು ಎಂಕಲು ನೇನು ಪುರ ಒಂಚೂರು ಪ್ರಶ್ನೆ ಮಂತೊಂದು ಬತ್ತ ಮೇನ್ಲಿ 5 ಜನ ಎಂಕಲು ಗ್ರೂಪ್ ಇತ್ತೀನಿ ನಮ್ಮ ಬ್ಲಾಗ್ ಇರಲ್ಲ ಮನಸ್ಸಿತ್ತನ್ನ ಬ್ಲಾಗ್ ತೂವಲಿ ವೈದ್ಯಾರಾಧನೆ ಯೂಟ್ಯೂಬ್ ಚಾನಲ್ ಪ್ರಸ್ತುತ ಪಡಿಸವನಂಚಿತ್ತಿನ ಜ್ಞಾನ ಸಂವಾದ ವಿತ್ ಪ್ರಜ್ಞಾನಂ ಬ್ರಹ್ಮ ಈ ವಿಶೇಷ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ತೊಂದಿಪ್ಪುನ ಪೂರಾ ಜಿಜ್ಞಾಸುಲಿಗ್ಲ ನಮಸ್ಕಾರ. ಇನಿ ನಮ್ಮೊಟ್ಟಿಗೂ ಉಲ್ಲೆರೊಂಜಿ ವಿಶೇಷ ಅತಿಥಿ ಪ್ರಜ್ಞಾನಂ ಬ್ರಹ್ಮ ಬ್ಲಾಗ್ ಬರಿತಿನ ಕತ್ರು ಅರೆನು ಎಂಕಲ್ ಕೆಲವಾರು ದಿನರ್ದಿಂಚಿ ಪಾತೆರಡು ಪನ್ಪುನೊಂಜಿ ಆಸೆ ಇತ್ತುಂಡು ಅರಡ ಆರು ಬರೆದಿನ ಬ್ಲಾಗ್ದ ವಿಚಾರೋಡು ಕೆಲವೊಂಜಿ ವಿಷಯಲು ನರಡ ಕೇನಡು ಪಂದಿತ್ತುಂಡು ಅಂಚಾದು ಅರೆನ್ ಭೇಟಿ ಆವಡು ಪನ್ಪುನ ಪ್ರಶ್ನೆ ಇತ್ತುಂಡು ಇನಿ ಆರು ನಮ್ಮೊಟ್ಟಿಗೂ ಎದುರು ಪದರ ಸಿಕ್ಕದೇರು ಅಂಚಾದು ಅರನ ಬ್ಲಾಗ್ದ ಬಗೆಟ್ ಕೆಲವಾರು ವಿಷಯలను ಕೇನೋಡು ಪಂದುಲ್ಲ. ನಮಸ್ಕಾರ ವೆಂಕಟೇಶ್ವರೇ. ವೆಂಕಟೇಶ್ವರೇ ಈರು ಇತೆ ಪ್ರಜ್ಞಾನಂ ಬ್ರಹ್ಮ ಪನ್ಪುನ ಬ್ಲಾಗ್ ಬರೀತಾರು ಐಟ್ ಕೆಲವಾರು ವಿಷಯలను ಈರು ಒಂಜಿ 120 130 ಆರ್ಟಿಕಲ್ ಉಂಡು ಅಂಡ ಐಕ್ ಪ್ರಜ್ಞಾನಂ ಬ್ರಹ್ಮ ಪನ್ಪುನ ಪುದರ್ ದೀತಾರು ಈ ಪ್ರಜ್ಞಾನಂ ಬ್ರಹ್ಮ ಬಂಡ ಅರ್ಥದಾದಿ ಪ್ರಜ್ಞಾನಂ ಬ್ರಹ್ಮ ಈ ಪುದರ್ ಬ್ಲಾಗ್ ದಾಯ ಪುದರ್ ದೀತೀನಿ ಬಂಡ ನಮ್ಮ ಸನಾತನ ಸಂಸ್ಕೃತಿ ಪಕ್ಕ ಸನಾತನ ಧರ್ಮ ನಮ್ಮ ಪೂರ ಚಿಂತನೆ ದಾದೊಂಡು ನಮ್ಮ ಹಿರಿಯರ್ನ ಚಿಂತನೆಲಿತ್ತಿನ ಗ್ರಂಥಲು ಪಂಡ ಉಪನಿಷತ್ತುಲು ಮೂಲತಃ ಮೌಖಿಕವಾದಿತ್ತನಲ್ಲ ಕ್ರಮೇಣ ಗ್ರಂಥ ರೂಪ ಬೈದಂಡ ಅಂಚಿನ ಉಪನಿಷತ್ತುಲೆ 4 ವಿಶೇಷವೈನ ವಾಕ್ಯಲುಲ್ಲ. ಸರಿ, ಈ 4 ವಾಕ್ಯಲು ನಮ್ಮ ಇಡೀ ಸಂಸ್ಕೃತಿದ ಅಥವಾ ನಮ್ಮ ಧರ್ಮದ ಸಾರ ಅಂತ ತಿಳಿಪವನಂಚಿನ 4 ವಾಕ್ಯಲು. ಸರಿ, ಒಂಜಿ ನಮ್ಮ ಬ್ಲಾಗ್ದ ಪುದರೆ ಪ್ರಜ್ಞಾನಂ ಬ್ರಹ್ಮ ಬಂಡದು. ಸರಿ, ರಡ್ನೆತ ತತ್ವಮಸಿ ಬಂಡದು. ಬೊಕ್ಕೊಂಜಿ ಅಯಮಾತ್ಮ ಬ್ರಹ್ಮ ಅಂದ. ಓಕೆ. ಬೊಕ್ಕೊಂಜಿ ಅಹಂ ಬ್ರಹ್ಮಾಸ್ಮಿ. ಈ 4 ವಾಕ್ಯಲು ಇಡೀ ನಮ್ಮ ಭಾರತೀಯ ತತ್ವಜ್ಞಾನದ ಔನ್ನತ್ಯ ತೋಜವನಂಚಿನ 4 ವಾಕ್ಯಲು. ಸರಿ, ಐಟು ಒಂಜಿ ಪ್ರಜ್ಞಾನಂ ಬ್ರಹ್ಮ ಬಂಡದು. ಪ್ರಜ್ಞಾನಂ ಬ್ರಹ್ಮ ಬಂಡ ಸಾಮಾನ್ಯವಾದ ನಮ್ಮ ಸಾಮಾನ್ಯ ಜನಕ್ಕೂ ದೇವರೇನು ಒಂಜಿ ರೂಪಡು ತೂಪ ದೇವರು ಒಂಜಿ ಕೈ 2 ಕೈ 4 ಕೈ ಅಥವಾ ಹೆಣ್ಮ ಕೈ 12 ಕೈ ಈ ರೀತಿದ ಒಂದು ತೂಪ ಮಾನವ ರೂಪಡು ತೂಪ ಹೆಚ್ಚ ಬಂಡ ಒಂಚೂರು ವಿಶೇಷವಾಯಿನ ಪ್ರಾಣಿ ರೂಪಡು ತೂವ ಬಂಡ ಸಾಮಾನ್ಯ ಪ್ರಾಣಿ ಹಿಡ್ದು ಒಂತ ಬಲಶಾಲಿ ಆಯ್ನ ವಿಶಿಷ್ಟವಾಯಿನ ಒಂಜಿ ಪ್ರಾಣಿದ ರೂಪಡು ಅವು ವರಹ ದುಪ್ಪು ಕೂರ್ಮ ದುಪ್ಪು ನರಸಿಂಹ ದುಪ್ಪು ಆ ರೀತಿ ಇಡ್ತೂಪ ಆಂಡ ಸರಿಯಾದ ಈ ನಮ್ಮ ಧರ್ಮದ ನೆಟ್ ದೇವರನ ಬಗ್ಗೆ ಆಲೋಚನೆ ಮಂತಿನಾಕ್ಲು ತಪಸ್ಸು ಮಂತಿನಾಕ್ಲು ಅಕುಲು ಒಂಜಿ ದಾದ ಬಂಡೇರ್ ಬಂಡ ದೇವರೆಗೂ ರೂಪ ಇಜ್ಜಿ ಬಂಡ ದೇವರೇ ರೂಪ ಇಜ್ಜಿಂದ ಅತ್ ಆ ರೂಪನು ಮೀರ್ದಿನ ಆಗಿ ಆಯನ ಇಂಚಿನನೇ ಒಂಜಿ ರೂಪ ಅಂದತ್ ಆಗ ಪೂರಲ ಆಯನನೇ ರೂಪ ಪಕ್ಕ ಓಲ್ ಆಯನ ಅತ್ ಆಯನನೇ ಬಣ್ಪಿನ ದುವೇ ಆಯನ ರೂಪ ಬಣ್ಪಿನ ಇಜ್ಜಿ ಅಂಟದ ಒಂಜೆಕ್ಲ ಅಂಟದು ಕೊಲ್ದಿನ ಆಯನ ನಿಜವಾಯಿನ ರೂಪ ಓಕೆಂಡ ಜ್ಞಾನ ಬೊಕ್ಕ ಆನಂದಮಯ ರೂಪ ಪನ್ಪೆರು. ಸರಿ, ನಮ್ಮ ಹಿರಿಯರ ಉಪನಿಷತ್ತುಲೇನ ಕಡೆಯತ ತೀರ್ಮಾನದಾದ ಬಂಡ ದೇವರನ ರೂಪ ಜ್ಞಾನ ರೂಪ ದೇವರನ ರೂಪ ಆನಂದಮಯ ರೂಪ ಅಂಚಾದ ದೇವರ ಬಣ್ಣನ ಒಂಜಿ ಕಡೆಟ್ ಕೈಲಾಸಡ್ ಈಶ್ವರನ ರೂಪೋಡ ಅಥವಾ ವೈಕುಂಠಡ್ ವಿಷ್ಣುನ ರೂಪೋಡ ಅವು ಕುಲೊಂದಿಜ್ಜೆ ದೇವರು ಪ್ರತಿ ಒರಿಯನ ಉಲಾಯಿಡುಲ್ಲೆ ಪ್ರತಿ ಒರಿಯನ ಪಿದಾಯಿಡ್ಲ ಉಲ್ಲೆ. ಸರಿ, ಅಂಚೆನೆ ಆಯ್ ವಾ ರೀತಿಲು ನಮ್ಮ ನೇನದ ಮನ್ಪ ಬಂಡ ನಮ್ಮ ಆಯ್ತು ಪನ್ಪ ಯಾನ್ ದುಂಬುದ ಜನ್ಮಡ್ದ ಅದನ್ನ ಮಂತಿತ್ತೆ ಐಕೆಂಗಿ ಈ ಜನ್ಮಡ ಇಂಚ ತಿಕ್ಕೊಂದುಂಡು
ಅತಡ ಈಜನ್ ಮಾಡಿ ಅನಿ ಎಡ್ಡೆ ಮಂತದಿತ್ತೆ ಸುರುಟ್ಟು ಅಚ್ಚದ ಎಂಕಿತ್ತ ಎಡ್ಡೆ ತಿಕ್ಕಂಡು ದೇವರ ನೆನ್ಕುಲೋದ ಅವ್ಲು ಲೆಕ್ಕ ಬರೆ ಒಂದು ಪೂಜೆ ಸರಿ ದೇವರಿಗೆ ನಮ್ಮ ಮಂತಿನ ಪ್ರತಿಯೊಂಜಿ ಕರ್ಮ ಆನ ಜ್ಞಾನಡ್ ಅಡಕಾದು ಉಂಡು ಹಾ. ಆ ಜ್ಞಾನ ಉಂಡು ನಮ್ಮ ಮಂತಿನ ಕರ್ಮದ ಜ್ಞಾನದ ಅದುಂಡು ಅವೇ ನಮ್ಮ ದೇವರು ಆ ದೇವರು ಆ ಜ್ಞಾನ ಸ್ವರೂಪ ಹಾ. ಅಂಚಾದು ಅವೇನು ಪ್ರಜ್ಞಾನಂ ಬ್ರಹ್ಮ ಬಂಡೇರು ಸರಿ ಪಂಡ ಜ್ಞಾನನೇ ದೇವೇರು ಜ್ಞಾನ ಪಂಡ ಸಾಮಾನ್ಯ ಜ್ಞಾನ ಅತ್ ಪ್ರಜ್ಞಾನ ಪ್ರಕೃಷ್ಣವಾಯಿನ ಜ್ಞಾನ ಸರಿ ಆ ಜ್ಞಾನನೇ ದೇವೇರು ನಮ್ಮ ಹಿರಿಯರು ಪಂತೇರು ಅಂಚಾದು ನಮಕದಾದಂಡಿ ಮೂಲೊಂಜಿ ಬ್ಲಾಗ್ ಬರೆಪಿನ ಪೊರ್ತುಗು ಓಕೆ ಶುರುಕು ಒಂಜಿ ಪುದರ್ ಬ್ಯಾಗ್ ನಿಜವಾದ ತುಂಡ ಪುದರ್ ಬೇತ ದೀದಿತ್ತೆ ಒಂಜಿ ಅಸತೋಮ ಸದ್ಗಮಯ ಅಂದ್ ಪುದರ್ ದೀದಿತ್ತೆ ಸರಿ ಬೊಕ್ಕ ಒಂತ ದಿನ ಪೋನಾಗ ಎಂದೂ ಒಂಜಿ ಇದು ತೋಜಿನಾಗ ಎಂಕ್ ತೋಜಿಂಡು ಎಂದು ಬಹುಶಃ ನಮ್ಮ ಇನ್ನಿತ ಅಗತ್ಯ ನಮ್ಮ ತುಳುವ ಸಂಸ್ಕೃತಿಡ್ ಸರಿ ನಮ್ಮ ದೈವಾರಾಧನೆ ನಮಕ್ ಜ್ಞಾನದ ಕೊರತೆ ಉಂಟು ನಮಕ್ ಪನ್ಪಿನ ನಮ್ಮ ದೈವಾರಾಧನೆ ಇಡು ಪನ್ಪಿನತ್ ನಮ್ಮ ತೂಪಿನಕ್ಲಿ ಸಾಮಾನ್ಯ ಜ್ಞಾನಕ್ಲಿ ಒಂದು ದಾದಂದು ತೆರಿದಿಜ್ಜಿ ಅವೇನು ತೆರಿಪವನ ಪ್ರಯತ್ನ ಎಂಕುಲೊಂಜಿ ಇಲ್ಲೇ ಮಟ್ಟದ ಮಂತೊಂದುಲ್ಲ ಐಕನಕ್ಕೆ ಪ್ರಜ್ಞಾನಂ ಬ್ರಹ್ಮ ಪನ್ಪಿನ ಪುದರೇದಿಯಿಂದ ಜ್ಞಾನಲ ಬತ್ತಂಡು ಆ ನಮ್ಮ ಬೆಮ್ಮೆರ್ಲ ಬತ್ತೇರು ಪೂರ ಸೇರ್ದು ದೈವಾರಾಧನೆಗೆ ಒಂಜಿ ಎಡ್ಡೆ ರೂಪ ತಿಕ್ಕೊಂಡು ಬಂಡದ್ದು ತೆರಿದು ಆ ರೀತಿ ಎಂಕ್ಲು ಈ ಪುದಾರಂದು ಇತ್ತೀನಿ ಇತ್ತೆ ನಿಗ ಈರು ಬರೆದಿನ ಆರ್ಟಿಕಲ್ ಯಾನ್ಲ ಮಸ್ತ್ ಓದಿಯೆ ಪಂಡ ಕೆಲವಾರು ಓದಿದೆ ಐಟ್ ಪೂರ ಬರೆದಿನ ಖಾಲಿ ದೈವಾರಾಧನೆದ ನಾಗಾರಾಧನೆ ಭೂತಾರಾಧನೆ ಆ ರಿಲೇಟೆಡ್ ಬರೆದೀನಿ ಆಂಡ ಪುದರ್ ವೇದ ಅತನ ಉಪನಿಷತ್ ಆಧಾರ ಉಂಡತಿ ಅವು ದಾಯಿಗ್ ತುಳುನಾಡ್ದ ದೈವಾರಾಧನೆಗಳ ಆ ವೇದದ ರಿಲೇಟೆಡ್ ಆದ ಬತ್ತೀನಿ ತುಳುನಾಡದ ದೈವಾರಾಧನೆ ಪಂಡ ತುಳುನಾಡು ನಮ್ಮ ಭಾರತದ ಭಾರತ ದೇಶದ ಪಕ್ಕ ಸನಾತನ ಸಂಸ್ಕೃತಿದ ಒಂಜಿ ಭಾಗ ಸರಿ ಒಂದು ಪ್ರತ್ಯೇಕ ಆತ್ ಸನಾತನ ಸಂಸ್ಕೃತಿಲ ತುಳುವ ಸಂಸ್ಕೃತಿಲ ಒಂಜಿ ಹೆಗ್ಗೆ ಹಿಡಿದು ಪುಡ ಅದು ಬೈದಿನ ಸರಿ ಅವು ತುಳುವ ಸಂಸ್ಕೃತಿ ಸನಾತನ ಬನ್ಲೆ ಅಥವಾ ಸನಾತನ ಸಂಸ್ಕೃತಿ ಇದ್ದು ತುಳುವ ಸಂಸ್ಕೃತಿ ಬನ್ಲೆ ಅಂತೂ ರಡ್ಡುಲ ಒಂಜೆ ಅಪ್ಪನ ಜೋಕುಲು ಲಕ ಸರಿ ಅಂಚಾದ ಅವಳು ದೈವ ಬೇತೆ ದೇವೇರು ಬೇತೆ ಪನ್ಪಿನ ಭೇದ ಇಜ್ಜಿ ಇತ ಜ್ಞಾನ ಬಂಡಂಡ ಜ್ಞಾನಗ್ ಭೇದ ಉಂಟೆ ಇಜ್ಜಿ ಇರ್ನ ಜ್ಞಾನ ಬೇತೆ ಎನ್ನ ಜ್ಞಾನ ಬೇತೆ ನಮ್ಮ ಕಲ್ತಿನಲ್ಲ ಮಟ್ಟ ಬೇತೆ ರಡ್ಡು ಜನಲ ಒಂಜೇನೆ ಕಲ್ತಂಡ ಅವಳು ಜ್ಞಾನ ಒಂಜಿ ಜ್ಞಾನಗ್ ವ್ಯತ್ಯಾಸ ಇಜ್ಜಿ ನಮ್ಮ ಕಲ್ತಿನಕ್ಲು ವ್ಯತ್ಯಾಸ ನಮ್ಮ ಕಲ್ತಿನ ಮಟ್ಟ ವ್ಯತ್ಯಾಸ ಒಪ್ಪುಂಡು ಹೊರತು ಜ್ಞಾನ ಬೇತೆ ಆಪುಜಿ ಅಂಚಾದ ದೇವೇರಾವಡ್ ದೈವಲಾವಡ್ ಒಂದು ರಡ್ಡುಲ ಪೊಕೊಂಜಿ ದಾದ ಬಂಡ ಈ ನಮ್ಮ ಸಾಮಾನ್ಯವಾದ ದೇವೇರು ದೇರೇನ್ ಪನ್ಪನ ಪೂರ ದೇವತಾ ಸ್ವರೂಪಲು ಓಕೆ ನಮ್ಮ ಆಯ್ತ ವಿಷ್ಣು ಶಿವ ಅವು ಗಣಪತಿ ಅಂಚೆ ಇಂಚೆ ಪನ್ ಪುದರ್ ಪನ್ಪ ದೈವಲೇಡ್ ನೂದು ಪುದರ್ ಪನ್ಪ ಒಂದು ಪೂರ ಪ್ರತ್ಯೇಕ ಅತ್ ಒಂದು ಪೂರ ದೇವೇರತ್ ಸರಿ ಓಲ ಓಕೆ ಅವು ವಿಷ್ಣುಲ ಅತ್ ಅಥವಾ ಜಾರಂದಾಯ ಕೊಡಮಂದ ಇಂಚಿನ ದೈವಲ್ಲ ಅತ್ ಪ್ರತಿಯೊಂದಿಲ ದೇವತಾ ಸ್ವರೂಪಲು ಒಂಜೇ ದೇವೇರು ಬಂಡಂಡ ಒರಿಯೇ ಪೂನು ಸರಿ ಆ ದೇವೇರು ಅರ್ನ ಬೇಲೇನು ಮಂತಂದ್ರೆ ಬೇತೆ ಬೇತೆ ಜನಕ್ಲೇನ್ ನಿಯುಕ್ತಿ ಮಂತೊಪ್ಪುವೇರು ಓಕೆ ಒಂಜಾರ್ತಡ ಈ ರೀತಿ ಬಂದ್ರಲ್ಲ ಆಪುಂಡು ಅತ್ತಡ ನಮ್ಮ ಬೇಲೆಗೆ ತಕ್ಕ ನಮಕ್ ಬೋಡಿತಿನ ಅಗತ್ಯ ಉಂಟು ನಮ್ಮ ಅಗತ್ಯದಾದ ಉಂಟು ಐತ ಮಿತ್ತು ನಮ್ಮ ಐಕೊಂಜಿ ರೂಪ ಕೊಡುದು ಎಂಕ್ ಕಾಸ್ ಕೊರ್ರೆ ಲಕ್ಷ್ಮಿ ಬೋಡು ಸರಿ ವಿದ್ಯೆ ಕೊರ್ರೆ ಸರಸ್ವತಿ ಬೋಡು ಈ ರೀತಿ ದೇವರಿಗೆ ಬೇತೆ ಬೇತೆ ರೂಪ ನಮನೆ ಕೊಡ್ದು ನಮ್ಮ ಮಂತದಿನ ಅಂದ್ರೆ ಅಂಚ ಅದು ಪೂರಲ ದೇವತಾ ಸ್ವರೂಪಲು ಮಿತ್ತುಗುಲ್ದಿನ ದೇವೇರು ಒರಿಯೇಪುನು ಅವೇನ್ ನಮ್ಮ ಸನಾತನ ಸಂಸ್ಕೃತಿ ದಾದ ಪನ್ಪಂಡ ಬ್ರಹ್ಮನ್ ಪನ್ಪೇರು ಪರಬ್ರಹ್ಮ ಪನ್ಪೇರು ಅವೇನೆ ಶಾಕ್ತಿಯರು ಪರಾಶಕ್ತಿ ಪನ್ಪೇರು ಆದಿಶಕ್ತಿ ಪನ್ಪೇರು ವೈಷ್ಣವೇರು ಮಹಾವಿಷ್ಣು ಪನ್ಪೇರು ಅತ್ತಡ ಶೈವೇರು ಸದಾಶಿವ ಪನ್ಪೇರು ಸಾಂಬಶಿವ ಇಂಚ ಪುದ ಅಂಡ ಶಕ್ತಿ ಒಂಜಿ ನಮ್ಮ ಅವೇನೆ ಮೂಲು ನಮ್ಮ ಭಾಷೆಡ್ ಬೆಮ್ಮೇರ್ ಪನ್ನೊಂದುಲ್ಲ ಓಕೆ ಓಕೆ ಇತ್ತೆ ಒಂಜಿ ಒವೇನ್ಲ ಒಂಜಿ ಸ್ಟಾರ್ಟ್ ಮಲ್ಪೊಡು ಪಂದಾಣ ಒಂಜಿ ನಮಕೊಂಜಿ ಪ್ರೇರಣೆ ಪನ್ಪುನ ಬೋಡತಿ ತೇರೆಗ್ ಪ್ರಜ್ಞಾನಂ ಬ್ರಹ್ಮ ಬ್ಲಾಗ್ ಸ್ಟಾರ್ಟ್ ಮನ್ಪೇರೆಗ್ ಒಂಜಿ ಪ್ರೇರಣೆ ದಾದ ಇತ್ತು ಪ್ರೇರಣೆ ಪಂಡ ದುಂಬು ಇತ್ತೆ ಎಂಚ ವಾಟ್ಸಾಪ್ ಇನ್ಸ್ಟಾಗ್ರಾಮ್ ಪುರ ಗ್ರೂಪ್ ಗ್ರೂಪ್ ಸೋಷಿಯಲ್ ಮೀಡಿಯಾ ಎಂಚ ನಮ್ಮಂದು ಪುರ ಪೋಸ್ಟ್ ಪುರ ಬರೋಂದುಂಟು ಅಂದ್ ದುಂಬು ಫೇಸ್ಬುಕ್ ಮಸ್ತ್ ಫೇಸ್ಬುಕ್ ಒಂಜಿ ಉಚ್ಚಾಯಿಸ ತಿಟ್ಟಿತ್ತನು
ಸರಿ ಒಂಜಿ ಕೆಲವಾರು ವರ್ಷ ದುಂಬು 10 ವರ್ಷ ದುಂಬು. ಓಕೆ ಆ ಟೈಮ್ ಎಂಕ್ಲೆಗ್ ಅಲ್ಪ ಕೆಲವು ಗ್ರೂಪ್ ಇತ್ತಂಡು ಅವಳು ಪೂರ ಚರ್ಚೆ ಆವಂದಿತ್ತಂಡು ಐದು ಕಲ್ತ್ ಫೇಸ್ಬುಕ್ ಅಂತ ಡೌನ್ ವಾಟ್ಸಾಪ್ ಬತ್ತಿ ಕೂಡಲೇ ಫೇಸ್ಬುಕ್ ಅಂತ ಡೌನ್ ಆಂಡ್ ಅಪಗ ವಾಟ್ಸಾಪ್ ನಮ್ಮ ಪಾತೆರೆ ಶುರು ಅಂತ ವಾಟ್ಸಾಪ್ ಗ್ರೂಪ್ ಆಯ್ರೆ ಶುರು ಆಂಡ್ ಕೆಲವು ಗ್ರೂಪ್ ಒಂಜೊಂಜಿ ಅಭಿರುಚಿ ಇತ್ತಿನಕ್ಲು ಒಂಜೊಂಜಿ ಗ್ರೂಪ್ ಮನ್ಪೆರೆ ಶುರು ಮಾಡ್ತೇರು. ಸರಿ ಈ ದೈವಾರಾಧನೆದ ಅಭಿರುಚಿ ಇತ್ತಿನಕ್ಲು ಕೆಲವು ಗ್ರೂಪ್ ಮನ್ಪೆರೆ ಶುರು ಮಾಡ್ತೇರು. ಅಲ್ಪದಾದ ಅಂಡ್ ಇನ್ನೊಂದು ಫ್ರೆಂಡ್ ಜಗದೀಶರ್ ಅಂದಲ್ಲ ನಮ್ಮ ದುಂಬದ ಸಂಚಿಕೆ ಪಾತೆರ್ದಿತ್ತು ಆರು ಅರೇನು ಕೆಲವು ಗ್ರೂಪ್ ಪಾಡಿಯರು ಅಲ್ಪ ಆರು ಪಾತೆರ್ ಒಂದು ಅಲ್ಪ ಕೆಲವು ಚರ್ಚೆಲು ಬತ್ತ ಆರು ಬಕ್ಕ ಬಂಡೇರು ಏನಾನ ಆಯ್ಕೆ ಸೇರಾಯರು ಅವೇ ಗ್ರೂಪ್ ಪೂರ ಸೇರಾದ ಎಂಗ್ಲು ಒಟ್ಟಿಗೆ ಪಾತೆರ್ ಒಂದು ಬತ್ತ ಅಲ್ಪ ಪಾತೆರ್ನ ವಿಷಯದ ಅದಿತ್ತನು ಬಂಡ ಪ್ರಧಾನವಾದದಾದ ತಿನಿ ಬಂಡ ನಮ್ಮ ದೈವಾರಾಧನೆ ಪ್ರತ್ಯೇಕ. ಸರಿ ಅವು ಹಿಂದೂ ಧರ್ಮ ಅಥವಾ ವೈದಿಕ ಸಂಸ್ಕೃತಿಗೆ ನಮಕ್ ಸಂಬಂಧ ಇಜ್ಜಿ ಎಂಕಲ್ ನಾ ವೈದಿಕ ಪನ್ಪಿನ ಒಂಜಿ ಅಂದ ಇತ್ತಂದು ಇತ್ತಂತ ಕಮ್ಮಿ ಆತಂದು ಓಕೆ ದುಂಬು ನೆಡ್ದಲ ಜಾಸ್ತಿ ಇತ್ತಂದು. ಸರಿ ಬೊಕ್ಕ ಒಂಜಿ ದಾದ ಬಂಡ ಕೆಲವು ಸ್ವಯಂ ಘೋಷಿತ ವಿದ್ವಾಂಸರು ಉಳ್ಳಾರು ಅಕ್ಲ ಕೆಲವು ಚಿಂತನೆ ಇತ್ತಂದು ದೈವಲೆಡಿ ಈತ ಪ್ರಕಾರ ಉಂಡು ಒಂಜಿ ಪ್ರಾಣಿ ಮೂಲದ ದೈವ ಒಂಜಿ ಮನುಷ್ಯ ಮೂಲದ ದೈವಲು ಬೊಕ್ಕ ಒಂಜಿ ಪೌರಾಣಿಕ ಮೂಲದ ದೈವಲು ಇಂಚ ಪುರ ವರ್ಗೀಕರಣ ಇತ್ತಂದು. ಎಂಕುಲು ನೇನು ಪುರ ಒಂಚೂರು ಪ್ರಶ್ನೆ ಮಂತೊಂದು ಬತ್ತ ಪ್ರಶ್ನೆ ಮಂತದ್ದು ಕೆಲವರ ಚರ್ಚೆ ಮಸ್ತ್ ದಿನ ಒಂಜೊಂಜಿ ಎಲ್ಲೆಲ್ಲ ವಿಷಯ ಒಂಜಿ ವಿಷಯದ ಚರ್ಚೆ ವಾರಗಟ್ಲೆ ಪೋತಿನಲ್ಲ ಉಂಟು. ಅಂಚೆ ಒಪ್ಪನಾಗ ಎಂಕಲ್ ಪಾತೆರ್ದಾನಾಗ ಒಂಜಿ ದಿನ ಯಾನ ಫ್ರೆಂಡ್ ಜಗದೀಶ್ ಎಡ ಪಂಡೆ ನಮ್ಮನೆ ಪೊಕ್ಕಡೆ ಪಾತೆರ್ದು ಕುಲ್ದು ಪ್ರಯೋಜನ ಇಜ್ಜಿ ಇಂಚೆನೆ ಪಾತೆರ ಒಂದು ಇತ್ತಂಡ ನಮ್ಮ ಇನಿ ಪಾತೆರುವ ಗ್ರೂಪ್ ಇತ್ತಿನ ಪೋಪುಂಡು ಮೆಸೇಜ್ ಆಯ್ತ ಬದಲು ನೇನು ಒಂಜಿ ಬ್ಲಾಗ್ ರೂಪೋಡು ಬರೆದು ದೀಂಡ ಮನಸ್ಸಿತ್ತಿನಕ್ಲಿಗೆ ಏರೆಗಾಂಡಲ್ಲ ಇನಿ ಹತ್ತದ ಎಲ್ಲೆ ಓದರೆ ತಿಕ್ಕೊಂಡು ಏರೆಗ್ಲ ಅಗತ್ಯ ಉಂಡುಡ ಓದುವೆರ ಬುಡ್ಪೇರ ಅವೇನ ನಮ್ಮ ಇತ್ತಿನ ವಿಚಾರನ ನಮ್ಮ ವಿಚಾರನ ಅಕ್ಲು ದೆತೋನ್ವೆರ ಬುಡ್ಪಿನ ಹಾಕ್ಲೇ ಬಿಡ್ತೀನಿ ಅಣ್ಣ ನಮ್ಮ ಒಂಜಿ ಅವೇನ ದಾಖಲೀಕರಣ ಮಂತ ದೀಯಡ ಇನಿ ಹತ್ತದ ಎಲ್ಲ ಏರೆಗಾಂಡಲ್ಲ ಅಗತ್ಯ ತೋಜಿನ ಹಾಗೆ ಏರೆಗ್ಲ ಒಂಜಿ ಜಿಜ್ಞಾಸು ಇತ್ತಿನ ಹಾಗೆ ಹಾಗಾಗಿ ಉಪಯೋಗ ಬೂರು ಪಂಡೆ ಆಚೆ ಆರ್ಲ ಮನ್ಪ್ಲೆ ಎಡ್ಡೆ ಅಂಚ ಮಂತಂಡ ಬಂಡೆ ಆಚೆ ಹಿಡ್ದು ಬೊಕ್ಕ ಬ್ಲಾಗ್ ಬರೆಯ ಶುರು ಮಂತೆ ಬ್ಲಾಗ್ ಬರೆದು ಎಂಕ್ಲೆಗ್ ಅಪಗ ಯಾನು ಜಗದೀಶರು ಬೊಕ್ಕ ರಾಜೇಶರು ಮುರಣಿ ಕುಡೊಂಜಿ ಸಂಚಿಕೆ ರಾಜೇಶರು ಆರು ಬೊಕ್ಕೊಂಜಿ 2 ಜನ ಇತ್ತೇರು ಎಂಕ್ಲ ಚೇತನ್ ಬೊಕ್ಕೊಂಜಿ ರಿತೇಶ್ ಉಂಡದು ಮೇಯ್ನ್ಲಿ 5 ಜನ ಎಂಕ್ಲು ಗ್ರೂಪ್ ಇತ್ತೀನಿ. ಸರಿ ಅದಾದ ಅಂತ ಬಂಡ ಎಂಕ್ಲ ಚಿಂತನೆ ಎಂಚ ಉಂಡ ಎಂಕ್ಲು ವಾಟ್ಸಾಪ್ ಪಾತೆರೊಂದು ಇತ್ತೀನಿ ಅನ್ನೋದಾದುಂಡು ಅವೇನು ಒಂಜಿ ಲೇಖನ ರೂಪಡ್ ಎಲ್ಲೆಲ್ಲ ಲೇಖನ ರೂಪಡ್ ಬರೆದು ನಮ್ಮ ಗ್ರೂಪ್ ಶೇರ್ ಮಂತು ಅಂತೆ ಗ್ರೂಪ್ ದಾಖಲು ಪೂರ ತೂದು ಒಂದು ಸರಿ ಉಂಡು ಅದ್ರ ಕೆಲವರು ಪನ್ಪೇರು ಒಂದೊಂಜಿ ಅಕ್ಷರ ಮಲ್ಪ ಒಂಚೂರು ಸರಿ ಮನ್ಪ್ಲೆ ಮೂಲೊಂಚೂರು ಖಡಕ್ ಮನ್ಪ್ಲೆ ಮೂಲೊಂಚೂರು ಕಮ್ಮಿ ಮನ್ಪ್ಲೆ ಇಂಚ ಕೊರ್ದು ಅವೇನು ಬೊಕ್ಕ ಕರೆಕ್ಷನ್ ಆಯಿ ಬೊಕ್ಕ ನಾನು ಬ್ಲಾಗ್ ಪಾಡ್ರೆ ಶುರು ಮಾಡ್ತೆ ಪಂಡ ಎಂಕ್ಲು ಇಂಚಿನೇ ಬರೆಯೋಡು ಉಂದೇನೇ ಬರೆಯೋಡು ಒಂದು ಎಂಕ್ಲೆಗ್ ನಿತ್ತದ ಬರೆಪಿನತ್ ಎಂಕ್ಲು ಪಾತ್ರ ಒಂದು ಪೋತಿನ ವಿಚಾರ ಉಂಟು ಎಂಕ್ಲೆಗ್ ಎಂಕ್ಲು ಈ ಬ್ಲಾಗ್ದ ಬೊಕ್ಕೊಂಜಿ ವಿಶೇಷ ಬಂಡ ಎಂಕ್ಲು ಬರೆತೀನಿ ಕಮ್ಮಿ ಐತ 130 ಆರ್ಟಿಕಲ್ ಉಪ್ಪೋಡು ಬಹುಶಃ. ಸರಿ ಐತ ಪಿರವುಡು ಎಂಕ್ಲು ಒಂಜಿ 5 ವರ್ಷ ಪಾತೆರ್ ದಿನ ಉಂಟು ಎಂಕ್ಲು ದಿನಕ್ಕೆ ಒಂಜಿ 2 ಗಂಟೆ 3 ಗಂಟೆ 4-5 ಗಂಟೆ ಒಂಜೊಂಜಿ ದಿನ ಅಟ್ಟು ಪಾತೆರ್ ದಿನ ಉಂಟು. ಅವು 4-5 ಜನ ದಿನಕ್ಕೆ 4 ಗಂಟೆ ಲಾಕ ಪಾತೆರ್ದು ಐತ ಸಾರವೈನ ಉಂಟು ವಿಷಯ ಅವು ಮಾತ್ರ ಬ್ಲಾಗ್ ಉಡುಪುನು ಅಂಚ ಅದು ಬ್ಲಾಗ್ ಉಡಿತ್ತಿನ ಅವು ಒಂಜಿ ಲೈನ್ ಇತ್ತಿನ ಎಂಕ್ಲು ಐಟ್ ಅವೇನು ಎಕ್ಸ್ಪಾಂಡ್ ಮನ್ಪುನಾಡ ಬೊಕ್ಕಲ ಮಸ್ತ್ ಇತ್ತೆ ಈರು ವೇದ ಪುರಾಣಗಳ ದೈವಾರಾಧನೆಗಳ ಒಂಜಿ ಲಿಂಕ್ ಎಂಚ ಉಂಡು ಒಂದು ಪಂಡ್ ಕೊರಿಯಾರು ಒಂದು ದೈವಾರಾಧನೆ ವಾ ಸಾಮ್ಯತೆ ಪಸಂಪೋಲಿ ನಮ್ಮ ಕೇನು ನಾಡು ಈ ಬರೆದಿನ ವಿಚಾರಲೇನು ದೈವಾರಾಧನೆ ಮುರಾಣಿ ಒಂಜಿ ಇಂದು ಮೇರ್ ಪಂಡೇರು ನಮ್ಮ ರಾಜೇಶರ್ ಪಂಡೇರು ಜೋಗ ಬಂಡದು. ಸರಿ ನಮ್ಮ 6 ಯೋಗ ಕ್ರಿಯೆ ಮನ್ಪುನಾರು ಯೋಗ ಸಾಧಕ ಅವೇನೆ ನಮ್ಮ ದೈವಾರಾಧನೆ ಜೋಗ ಮನ್ಪ ದೈವನು ಜೋಗಡ್ಲೆಪ್ಪುನು ಮಾಯಡಿತ್ತಿನ ದೈವನು ಜೋಗಗ್ಲೆಪ್ಪುನು ಬೊಕ್ಕೊಂಜಿ ಇತ ಈ ಜೋಗ ಬಂಡ 6 ಪಂಡದಿತ್ತೇರು ರಡ್ ಕೂಡುನು ಆತ್ಮಲ ಪರಮಾತ್ಮಲ ಸೇರುನೇನೆ ಯೋಗ ದೇನ್ ನಮ್ಮ ಒಲ್ತು ಒಲಿ ಬಂಡ ಒಂಜಿ ದೈವ ಪಾತ್ರ ಇಲ್ಲೇರು ಒಂಜಿ ರಾಮಣ್ಣ ಪುದರ್ ಸರಿ ಸರಿ
ಆರು ಬತ್ತೇರು ನಮ್ಮೆಲ್ಲಡೆ ದರ್ಶನಗಂದು ಬತ್ತೇರು ಆರು ಬತ್ತದ ಮೀದು ಬತ್ತದ ನೆಕ್ ಎಣ್ಣೆದ ತೊಂದು ಮೀದು ಬತ್ತದ ಉಂತಿನ ಇಟ್ಟ ಅರೇನ್ ರಾಮಣ್ಣ ಬನ್ನೊಂದು ರಾಮಣ್ಣ ಅಂಚ ಇಂಚ ಬನ್ನೊಂದು ಪಾತೆರ ಒರಾರು ಆಯುಧ ಕೈ ಕೊಡ್ದು ದರ್ಶನ ಶುರು ಆಯ್ಬಕ್ಕ ಬಕ್ಕಾರೆ ನಮ್ಮ ರಾಮಣ್ಣೆಂದಲೇ ಪೂಜೆ ಅಪ್ಪ ನಮ್ಮ ದೈವ ವಾ ದೈವ ಗುಂತಾದ ಪಂಜುರ್ಲಿ ಗುಂತಾದ ಸ್ವಾಮಿ ಪಂಜುರ್ಲಿ ಅನ್ಪ ಇಂದು ಯೋಗ ಸರಿ ಅಲ್ಪ ರಾಮಣ್ಣೆಲ ಪಂಜುರ್ಲಿಲ ಜೋಗ ಆತೇರು ಇರುವೆಲ್ಲ ಸೇರ್ದೇರು ಇಂದು ಯೋಗ ಇದು ಒಂಜಿ ರೀತಿದ ಅಂಡ ಮಸ್ತ್ ಜನ ಈ ಪ್ರಶ್ನೆ ಬತ್ತಿತ್ತಂದ್ ದೈವಾರಾಧನೆಗ್ಲ ವೈದಿಕತೆಗ್ಲ ಸಂಬಂಧ ಹೆಚ್ಚಿಂದ ದುಂಬುದ ಪ್ರಶ್ನೆ ಆ ನಮ್ಮ ಯಾನ ಎಕಡೆ ಬಂಡೆ ವೈದಿಕತೆಡ್ ನಮ್ಮ ಉಚ್ಚಾಯ ಒಂದುಂಡು ನಮ್ಮ ಚಿಂತನೆಲುಳ್ಳ ಟಾಪ್ ಮೋಸ್ಟ್ ಚಿಂತನೆ ಬನ್ಪ ಅವು ಪುನಃ ಉಪನಿಷತ್ ಸರಿ ವೇದಾಂತ ಬನ್ಪ ಈಗ ಸರಿ ಇರ ದೈವಾರಾಧನೆ ಎಡ್ತು ಎಡ ದೈವ ಬನ್ಪಿನಿ ಅವಳು ಪುನಃ ಕರ್ಮ ಸಿದ್ಧಾಂತ ಉಂಡು ಆತಡ ಕೆಲವು ಸಿದ್ಧಾಂತ ನಮ್ಮ ಉಪನಿಷತ್ತಡು ಇಲ್ಲ ಅವೇನೇ ನಮ್ಮ ಮೂಲ ದೈವಲ್ಲ ಪಾತ್ರನವೇನೆ ಉದಾಹರಣೆಗೆ ದೈವಲ್ ಬನ್ಪ ಅರೆತಿನಾಯನ ಪರ್ಪಾವ ಮೊರೆತಿನಾಯನ ತಿನ್ಪಾವ ಬನ್ಪ ಅರ್ಥದ ಅದೇ ಏರು ತಪ್ಪು ಮಂತೇನ ఆయన తిన్పావందే బిడుపుజి పండ ఏరు తప్పు మంతినాగి ಐತ ಫಲ ಉಂಡೆ ಉಂಟು ಅವು ಇನಿ ಹತ್ತು ಎಲ್ಲೆಲ್ಲ ಅವು ಏರ್ಲಾವುಡು ಐಟ್ ಮಲ್ಲ ಎಲ್ಲಿ ಆಯ್ ಪಂಪಿನ ಗಡಿ ಇಜ್ಜಿ ಸರಿ ಅವು ಪಾಪದಾಯ ಮಂತನ ಮಾತ್ರ ಕರ್ಮ ಅಂದಿಜ್ಜಿ ಮಲ್ಲ ಆಗ್ಲ ಉಂಟು ಐಕಾದ್ರ ದೈವಾರಾಧನೆ ಕುಡೊಂಜಿ ನೋಡಿ ಉಂಟು ತುಲೆ ಗಡು ಕಡತ್ತುಂಡ ದೇವರೇ ಬಿಡ್ತಿನ ಬಸವ ಎಂಡೆಲ್ಲ ಪಿಲಿ ಬತ್ತುಂಡು ಪಂಡ ಲಿಮಿಟ್ ಓಡೆ ಮುಟ್ಟ ಉಂಡು ಆತೆ ತೊಲೈ ನಮ್ಮ ಕೆಲಸ ಅವೇನು ಕಡತ್ತುಂಡ ಅಲ್ಪ ತಪ್ಪ ಆದು ಬೋಂಡ ಅವು ಏರ್ಲಾವಡು ಅವು ದೇವರೇ ಬಿಡ್ತಿನ ಬಸವೇನೆ ಆದುಪ್ಪಾಡು ಪಂಡ ಅವ್ರಿಗೆ ದರ್ಶನ ಪಾತ್ರೆ ಆದುಪ್ಪಾಡು ಆತಡ ಕಟ್ಟುನಾಯ ಆದುಪ್ಪು ಆತಡ ಪೂಜೆ ಮನ್ಪನ ಭಟ್ರ ಆದುಪ್ಪು ಏರ್ಲಾಂಡಲ ದೈವದ ನೆತ್ತು ತತ್ತಿನಾಗಿ ಶಿಕ್ಷೆ ಅವು ತಪ್ಪೇರ್ನೆ ಹೆಜ್ಜಿ ಇನಿಕ್ಕಲ ಏತ ನಮ್ಮ ತೂದುಪ್ಪ ಏತೋ ಜನ ದೈವ ಪಾತ್ರಿಲಾದುಪ್ಪು ದರ್ಶನ ಪಾತ್ರಿಲಾದುಪ್ಪು ಕಟ್ಟುನಾಕ್ಲಾದುಪ್ಪು ಆತಡ ಕೆಲವು ಬ್ರಾಣ್ಯರ್ನ ಆದುಪ್ಪು ಪೂಜೆ ಮಂತಿನ ದೈವದ ಕಲಾಟೆ ಅಥವಾ ದೇವರನ ಕಲಾಟೆ ತಪ್ಪು ಮಂತಿತ್ತಂಡ ಆಕ್ಲ ಕೂಲೆ ಎತ್ತೋ ವರ್ಷ ಮುಟ್ಟಲ್ಲ ಅವು 50 ವರ್ಷ 100 ವರ್ಷ 400-500 ವರ್ಷ ದುಂಬುದ ಕುಲೆಕುಲ್ಲ ಒರಿ ದಿನ ತೂತ ನಮ್ಮ ಅಂಚಾದ ನಮ್ಮ ದೈವಾರಾಧನೆ ವೇದಾಂತ ಪಾತೆರುಂಡ ಅವೇ ನಮ್ಮ ದೈವಾರಾಧನೆ ಎಡ್ಲ ಪಾತೆರು ನಮ್ಮ ದೈವಲ್ ಪಾತೆರು ಅಪಗ ದೈವಾರಾಧನೆ ಬೇತೆ ವೇದಾಂತ ಬೇತೆ ಎಂದದತ್ತ ರಡ್ಡಲ ಒಂಜೆ ಒಂಜಿ ಆರ್ಟಿಕಲ್ ದೈವಾರಾಧನೆಯಲ್ಲಿ ವೇದಾಂತ ಪಂಡದ ಕರ್ಮ ಸಿದ್ಧಾಂತ ಉಂಡು ನಮ್ಮ ಬ್ಲಾಗ್ ಮನಸ್ಸಿತ್ತನ ಬ್ಲಾಗ್ ತೂವಲಿ ಐತ ಬಗೆಟ್ ಎಂಕಲ್ ಎಂಕಲ ಚಾನೆಲ್ ದ ಡಿಸ್ಕ್ರಿಪ್ಷನ್ ತಿರ್ತಿಡು ಬ್ಲಾಗ್ ದ ಲಿಂಕ್ ಪಾಡ್ದಿಪ್ಪು ಆಸಕ್ತಿ ರವೇನು ಓದನಾಕುಲು ಒಂಜಿ ನೆನಪಿದಿಲ್ಲ ಐಟ್ ಬ್ಲಾಗ್ ಬರಹಗಳಿಗೆ ಲಿಂಕ್ ಪಂಡದೊಂಜಿ ಉಂದುಂಡು ಸರಿ ಅದನ್ನ ಕ್ಲಿಕ್ ಮಾಡಿದ ಲಿಂಕ್ ಓಪನ್ ಹಾಕೊಂಡು ಆಂಡ ಲಿಂಕ್ ಓಪನ್ ಆನಾಗ ನಿಕ್ಲು ಓದನಾಗ ತಿರ್ತಿಡ್ದು ಓದಾರೆ ಶುರು ಮಾಡ್ಬೋದು ಶುರುತ ಆರ್ಟಿಕಲ್ ಏಪಲ ತಿರ್ತು ಬ್ಲಾಗ್ ಎಂಚ ಪಂಡ ಶುರುಕು ತೋಜುನು ಹೊಸ ಆರ್ಟಿಕಲ್ ಇತ್ತೆ ಬರೆತಿನ ಓಂಡು ಅವು ತೋಜು ಸರಿ ಸರಿ ಅವೇನು ಓದೊಂದು ಬರಡ ಅರ್ಥ ಅವಂದು ಯಾಕಂದ್ರೆ ಪರಾತ ಆರ್ಟಿಕಲ್ ಇರ್ದು ಶುರು ಮಾಡ್ತದ ಒಂಜಿನ ಇರ್ದು ಪಿರ ಬತ್ತಾರ ನಿಕ್ಲೆ ಅವಂತೆ ಅರ್ಥ ಆಯ್ರೆ ಸುಲಭ ಆಪುಂಡು